ಜನಕ್ಕುಲು ಏತು ಸ್ವಾರ್ಥಿಲತ ಐಟೆ ಗೊತ್ತಾಪುಂಡು ಐಕ್ಯೋಸ್ಕರ ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತ್ ಟಾಕ್ಸ್ಗೂ ಮಾತಿರಿಗಳ ಸೊಲ್ಮೆಲು ಪನಂದು ಇಂಥ ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ ಇನ್ನು ಡೇ ಬರ್ತದ ಟ್ಯೂಸ್ಡೇ ಲಾಗ್ನ ಸ್ಟಾರ್ಟ್ ಮಂತೊಂದು ಇಪ್ಪುನಿಯಾನು ಇನ್ನು ಎಂಕ್ಲೆಗ ಬೈಯಾಗ ಕಾಂತಾರ ಮೂವಿಗೂ ಪೋರಂಡು ಅವೆಲ್ಲ ನಿಗಲ್ನೊಟ್ಟಿಗೆ ನಾನು ಖಂಡಿತ ಶೇರ್ ಮಲ್ಪೆ ಐಡ್ ದುಂಬು ದಾದ ಪಂಡ ಯಾನು ದುಂಬೊಂಜಿ ಕನ್ನಡ ಲಾಗ್ಸನ್ನು ಅಪ್ಲೋಡ್ ಮಲ್ದಿತ್ತೆ ಆ್ಯಂಡ್ ಅವು ಇಂಕ್ ಮೊಬೈಲ್ ಮಿಸ್ ಆದು ಐತ ಅಕೌಂಟ್ ತಿಕ್ಕಂದೆ ಅವು ಅಕೌಂಟೇ ಪೋಂಡೆನ್ನ ಉಂಡು ಬಟ್ ಇಂಕ್ ಐತ ಜಿಮೇಲ್ ತಿಕ್ಕೊಂದಿದ್ದಂಡು ಐಕೋಸ್ಕರ ಈತ ಬೇತೇನೆ ಅನ್ ಕನ್ನಡ ಲಾಗ್ಸನ್ನು ಸ್ಟಾರ್ಟ್ ಮಲ್ದೆ ಸೊ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಪಂದ್ಯ ಅನ್ಕೇನ್ವೆ ಐತ ಪುದರ್ ಬರ್ತದ GK ಡೈರೀಸ್ ಕನ್ನಡ ಲಾಗ್ಸ್ ಅಂದು ಯಾನ್ ಪಾಡ್ದೆ ನಿಗಲು ಯೂಟ್ಯೂಬ್ ಉಡ್ಬೋದು ಚಿಕ್ಕ ಮಲ್ಪೋಲಿ GK ಡೈರೀಸ್ ಕನ್ನಡ ಲಾಗ್ಸ್ ಅಂತ ಪಾಡ್ನ ಖಂಡಿತ ಬರ್ಪುಂಡು ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಎಂಚ ತುಳು ಲಾಗನ್ ನಿಗಲ್ ಸಪೋರ್ಟ್ ಮಲ್ತದ ಈತ ನಟೆ ನಾನು ಇದೇ ಮುಟ್ಟ ಕಂದರ ಅಂಚನೆ ಕನ್ನಡ ಲಾಗ್ಸ್ಗಳ ಸಪೋರ್ಟ್ ಮಲ್ಪಲೆ ನಿಗಿಲ್ ಇನ್ನು ತುಳು ಲಾಗ್ಸ್ ಈತ್ ಇಪ್ಪುನಾಗ ಪೋಂದಿಪ್ಪನಾಗ ಇದೇ ಕನ್ನಡ ಲಾಗ್ಸ್ ಮತ್ತು ಬೋರ್ಡ್ ಆಪಂದು ಸೊ ಇಜ್ಜಿ ನಾನು ದುಂಬೆ ಅಕೌಂಟ್ ಓಪನ್ ಮಲ್ತಿತ್ತೆ ಅಂಚನೆ ಕನ್ನಡ ಲಾಗ್ಸ್ ಓಪನ್ ಮಲ್ಪರಿಗೆ ಕಾರಣ ಬೇತೇನೆ ಉಂಡು ಸೊ ಅವು ದುಂಬಾತ ಪೋನಕ ನಿಕ್ಲೆಗೆ ಗೊತ್ತಾಪುಂಡು ಅಂಚನೆ ಕೆಲವು ಎನ್ನ ವ್ಯೂವರ್ಸ್ ನಕುಲು ಮಾತ ಕನ್ನಡ ಲಾಗ್ಸ್ ತೂಪುನಾಗುಲು ಉಲ್ಲೇರು ಅಂಚದ ಅಕ್ಲೆಗೋಸ್ಕರ ಹೆಲ್ಪ್ಫುಲ್ ಆವಡು ಅಂಚನೆ ದುಂಬದ ದಿನಟ್ ಅಕ್ಲೆಗೆ ಎಡ್ಡೆ ಕಂಟೆಂಟ್ ಕೊರಡೊಂದು ಎನ್ನೊಂದುಲ್ಲ ಅಕ್ಲೆಗೂ ಸಪೋರ್ಟ್ ಆಯ್ಲೆಕ ಎನ್ನ ಸ್ವಾರ್ಥ ಗತ್ತು ಅಕ್ಲೆಗೂ ಸಪೋರ್ಟ್ ಆಯ್ಲೆಕ ಒಂಜಿ ಕಂಟೆಂಟ್ ಕೊರಡು ಪಂದುಲ್ಲ ಅಂಚಾದ ಕನ್ನಡ ಚಾನಲ್ ಮೇಯ್ನ್ ಅದ್ಯಾನು ಸ್ಟಾರ್ಟ್ ಮಲ್ತೀನಿ ಸೊ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆಚಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನ್ ಎರಡಲ್ಲ ನಟ್ರ ಪೋಪುಜಿ ಅಂಚನೆ ಉನ್ಮಲ್ಪುಜಿ ಮಲ್ಪೊಡೆ ಪಂದ್ಯ ನೆರೆಗ್ಲ ಉನ್ಮಲ್ಪುಜಿ ದಯಪಂಡ ಯಾನು ಫೇಸ್ಬುಕ್ ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಏನ ಫ್ರೆಂಡ್ಸ್ ಇಂಚ ಪೂರ ಮಾತೆರಡಲ ಕೇಂದ ಪಬ್ಲಿಕ್ ಪೂರ ಜನತಂಡ ಕೇಂದ ಐಟ್ ಯಾನ್ ಪನ್ಯ ಲೆಕ್ಕಡ ಒಂಜಿ 50-60 ಮೆಂಬರ್ಸ್ 100 ಮೆಂಬರ್ಸೇ ಪತ್ತವನ್ಗ ಐಟ್ ಜಸ್ಟ್ 30 ಮೆಂಬರ್ಸ್ ಮಾತ್ರ ಮಲ್ದಿರನ್ ಪಂಡ ಜನಕುಲು ಏತು ಸ್ವಾರ್ಥಿಲತ ಐಟೇ ಗೊತ್ತಾಪುಂಡು ಐಕ್ಯೋಸ್ಕರನೇ ಪನ್ಪುನು ಎಂಕ್ ಗೊತ್ತಾಪುಂಡು ನಿಕ್ಲಿ ಇರೆಗೆಂಚ ಗೊತ್ತಾಪುಂಡು ಏರೆಂಚ ಮಲ್ದೇರು ಅಂದು ಪೂರ ಪನ್ವರ್ ಆಂಡ್ ಎಂಕ್ ಗೊತ್ತಾಪುಂಡು ಐಟ್ ಏರ್ ಸಬ್ಸ್ಕ್ರೈಬ್ ಮಲ್ದೇರು ಪ್ರತಿ ಒಂಜಿಲ ಎಂಕ್ ಮೆನ್ಷನ್ ಬರ್ಪುಂಡು ಐಕೋಸ್ಕರ ಏತ್ ಜನಕ್ಕೆ ಸ್ವಾರ್ಥಿಲುಲ್ಲೇರು ಬಂದು ನೆಟ್ಟೆ ಗೊತ್ತಾಪುಂಡು ಸೊ ಯಾನ್ ಎರೆಗ್ಲ ಫೋರ್ಸ್ ಮಲ್ಪುಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಅಂದ ಪುರ ದಾಲಕೇನುಜಿ ಜಸ್ಟ್ ನಿಗಲಡ ಒಂಜಿ ಪಾತೆರಕೇನ್ವೆ ಆತೆ ಅವೇನ್ ಬುಂಡ ಮಲ್ಪೊಡೆ ಪಂದ್ಯ ನೆರೆಗ್ಲ ಫೋರ್ಸ್ ಮಲ್ಪುಜಿ ಅವು ನಿಖಿಲ್ನ ಇಷ್ಟ ಅವಲ ನಿಖಿಲಿಗೆ ಇಷ್ಟ ಅಂಡ ಮಾತ್ರ ಮಲ್ಪುಲೆ ಇಷ್ಟ ಇಜ್ಜಿಂದ ಮಲ್ಪರ ಪೋರ್ಚಿ ಖಂಡಿತ ಇದು ಈತ್ ಪಂದಲ ಕೆಲವು ಜನ ಮಲ್ಪುಜೇರು ಅವಲ ಇಂಕು ಗೊತ್ತುಂಡು ನಿನ್ನ ಸ್ವಾರ್ಥಗ ನಮದಾಯಕ್ ಸಬ್ಸ್ಕ್ರೈಬ್ ಮಲ್ಪೋಡು ಅಂಚ ಇಂಚ ಪಂದ ನಿಖಲ್ ನಮ್ಮ ಮೈಂಡ್ ಸೆಟ್ ಅಡಿತ್ತಂಡ ಖಂಡಿತ ನಿಗು ಸಬ್ಸ್ಕ್ರೈಬ್ ಮಲ್ಪುನಿ ಬೊಡ್ಚಿ ಇಂಕ್ ಸೊ ಅಂಚಿತ್ನ ಜನಕಲ್ನ ಸಬ್ಸ್ಕ್ರೈಬ್ಲ ಇಂಕು ಬೊಡ್ಚಿ ಸೊ ಐಕೋಸ್ಕರ ಸಪೋರ್ಟ್ ಮಲ್ಪುನ ಮನಸ್ಸು ಮನೋಭಾವ ಎರಿಗುಂಡು ಅಕಲ್ ಮಾತ ಸಪೋರ್ಟ್ ಮಲ್ಪಲೆ ಯಾನ್ ಪನೋಡು ತುಂಬು ಕೆಲವು ಜನ ಮಲ್ದೇರು ಸೊ ಅಕಲೆ ಮಾತ ಥ್ಯಾಂಕ್ ಯು ಸೋ ಮಚ್ ಐಡ್ ದುಂಬು ಇತ್ತೆ ರಡ್ಡು ಆಲ್ರೆಡಿ ಯಾನು ವೀಡಿಯೋಸ್ ಅಪ್ಲೋಡ್ ಮಲ್ದೆ ಎರಡು ಶಾರ್ಟ್ಸ್ಲ ಅಪ್ಲೋಡ್ ಮಲ್ದೆ ಐಟ್ ನೆಟ್ ತೀರ್ಥ ಮೆನ್ಷನ್ ಮಲ್ದಿಪ್ಪೆ ಏನ ಪುದಾರ್ ಕನ್ನಡ ಲಾಗ್ಸ್ದ ಪಂದ್ ಅಂಚನೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಎಲ್ಲ ಪಾರ್ದಿಪ್ಪೆ ಪೋ ಚೆಕ್ ಮಲ್ಪೊಲಿ ಐಡ್ಬೋಕದಾದ ಪಂಡ ತುಳು ಲಾಕ್ಸ್ ಅಂಚನೆ ಕನ್ನಡ ಲಾಕ್ಸ್ ಅನ್ನ ಎಂಚ ಮ್ಯಾನೇಜ್ ಮಲ್ಪರು ಏಪ ಮತ್ತು ವಿಡಿಯೋ ಬರ್ಬೋಡು ಕೇಂಡ ಸೋಮವಾರ ಅಂಚನೆ ಬುಧವಾರ ಅಂಚನೆ ಶುಕ್ರವಾರ ತುಳು ಲಾಕ್ಸ್ ಪಾಡೊಂಪೊಂಡ ಮಂಗಳವಾರ ಅಂಚನೆ ಗುರುವಾರ ಅಂಚನೆ ಶನಿವಾರ ಕನ್ನಡ ಲಾಕ್ಸ್ ಬರೋದು ಪೋಪುಂಡು ಸೊ ಸದ್ಯಗಿಂಚ ಪತ್ತೊಂದೆ ಬೊಕ್ಕದಾದಂದು ಗೊತ್ತು ಜಿಂಕ್ ಖಂಡಿತ ನಿಗ್ಲಿಗ ಕನ್ನಡ ಲಾಕ್ಸ್ ಲೇಟ್ ಅಂಡಲ್ಲ ತುಳು ಲಾಕ್ಸ್ ಅಂತೂ ಖಂಡಿತ ಬರ್ಪುಂಡು ಯಾನು ಒಲ್ಲ ಮಿಸ್ ಮಲ್ಪುಜಿ ಖಂಡಿತ ತುಳು ಲಾಕ್ಸನ್ ಮಲ್ತೊಂದು ಬರೋಂದಿತ್ತೆ ಅಂಚದಕ್ಕೆ ತುಳು ಲಾಕ್ಸನ್ ಏಪಲೆ ಅಂಡ್ ಡೌನ್ ಆರೆಕ್ ಬಿಡ್ಪುಜಿ ಸೊ ಸಪೋರ್ಟ್ ಮಲ್ಪಲೆ ಅಂಚನೆ ನನ್ನೆಲ್ಲ ಕನ್ನಡ ಚಾನಲ್ ಇಂಪ್ರೂವ್ ಆಯ್ಲಕ್ಕ ಮಲ್ಪೊಲೆ ಆಯ್ತು ಎಡ್ಡೆಡ್ಡೆ ಕಂಟೆಂಟ್ ನಿಗ್ಲಿಗೆ ನಾನು ಕೊರ್ಪೆ ಏನೇ ಕನ್ನಡ ಲಾಗ್ಸ್ ನಾನು ಓಪನ್ ಮಲ್ದೆ ಬಂದ ನಿಕ್ಲಿಗೆ ದುಂಬಾತ ದಿನಕ್ಕೆ ಗೊತ್ತಾಪುಂಡು ಪಣ್ಣೊಂದು ಬೊಕ್ಕ ಏನು ಲಾಗದ ಕಂಟಿನ್ಯೂ ಮಲ್ಪುವೆ ಸೊ ಪ್ಲೀಸ್ ಸಪೋರ್ಟ್ ಮಲ್ತಿದ್ದಾಡ್ನಿ ಯಾನು ಎನ್ನ ಹಸ್ಬೆಂಡ್ ಅಂಚನೆ ಭೂಮಿಕಾ ಅಲ್ಲಿ ಕಾಲೇಜ್ ಆದ ಅಲ್ಪನೆ ಬರ್ಪೋಲು
ನನ್ನ ಹಸ್ಬೆಂಡ್ ಇನಿ ರಜೆ ಉಳ್ಳೇರು ಅಂಚದಿತ್ತ ಪಿದಾಯ್ ಪೋತೇರು ಇತ್ತ 3 ಗಂಟೆಗೆ ಬರ್ಪೇರು ಆಯ್ತುಲ್ಲ ರೆಡಿ ಅದಿ ಅಂಕುಲ್ಲೋಡು ಟಿಕೆಟ್ ಸುಮಾರು ದಿನ ಎಂಕ್ಲೆಗ್ ತಿಕ್ಕಂದೆ ಏತ್ ಟೈಮ್ ಅಂಡು ಪಂಡ ಕಾಂತಾರ ಮೂವಿ ಬರ್ತದ ಆನಿಡ್ಬೋಕ ನಮ್ಮ ಟ್ರೈ ಮಲ್ತೊಂದುಲ್ಲ ಎಂಕ್ಲೆಗ್ ಓಲ್ಲ ಸಿಕ್ಕಿಜಿ ಬಟ್ ಒಂದು 4 ದಿನದ ದುಂಬೆ ಯಾನೇ ಬುಕ್ ಮಲ್ತೆ ಮಾಲ್ಡ್ ಈ ಸರಿ ದಾಯಂಗ್ ಮಾಲ್ಡ್ ಬುಕ್ ಮಲ್ತೆ ಪಂಡ ಕಾರ್ಲಡ್ ಅಂಚನೆ ಕಾರ್ಲಡ್ ಒವ್ವೆ ಇಂಕ್ ಇಷ್ಟ ಆಯ್ಜಿ ಪಂಡ ಟಾಕೀಸ್ ಆನಿ ಅಂಚನೆ ಆತನ ಫ್ರಂಟ್ ಸೀಟ್ ಸಿಕ್ಕದು ಮಸ್ತ್ ಪ್ರಾಬ್ಲಮ್ ಅಪ್ಪುಂಡು ಕಾರ್ಲಡ್ ಐಕಾದ ಈ ಸರಿ ಚೇಂಜಸ್ ಇಪ್ಪಡು ಪಂದು ಮಾಲ್ಡ್ ದಂಡಲ ಮಲ್ಪುಗ ಪಂದಿನ್ಯ ಬಟ್ ಮಾಲ್ಡ್ ಅಂತೂ ಮಲ್ಪರ ಪೂರ್ಚಿ ಹೆವಿ ಕಾಸ್ಟ್ಲಿ ಮಾಲ್ಡ್ ಪೂರ ದುಡ್ಡಿಪ್ಪನಂಕಲ್ ಮಲ್ಪೇರು ಬಟ್ ದಾದಲ್ಪ ಈ ಸರಿ ಮಲ್ತ ಆತಂಡ ನೆಕ್ಸ್ಟ್ ಟೈಮ್ ಬೊಕ್ಕ ಲೋಕಲ್ದ ಟಾಕೀಸ್ ತೂಡು ಅಂಡ ನಮ್ಮ ಉಡುಪಿಡು ಲೋಕಲ್ ಟಾಕೀಸ್ಗೆ ಪೋಡು ಅಂಡ ಅಲಂಗರಿಜನ ಕಲ್ಪನಾ ಥಿಯೇಟರ್ಗೆ ಪೋಡು ಮಸ್ತ್ ಬಂಗ ಆಪುಂಡು ತ್ರಿಬಲ್ ರೈಡಿಂಗ್ ಮತ್ತು ನಮಗೆ ಪೋರಾಪುಜಿ ಅಂಚದು ಮಾಲ್ಗೆ ಪೋಡು ಬಂದುಲ್ಲ ಸೊ ಅಂಚದು ಲೆಟ್ಸ್ ಗೆಟ್ ಸ್ಟಾರ್ಟ್ ಇಂಥ ಲಾಗ್ನ ಸ್ಟಾರ್ಟ್ ಮಲ್ಪುಕ ಗಾಯ್ಸ್ ನಮ್ಮ ತೆಪ್ಪಿದಡಿಯ ಒಂದಿಲ್ಲ ಲೇಟ್ ಆಯ್ತು ಆಲ್ರೆಡಿ 3 ಗಂಟೆ ಅಂಡ್ ನಾನು ಅಲ್ಪ ಹೋದು ಚೆಕಿಂಗ್ ಮತ್ತು ನನಗೆ ಲೇಟ್ ಹಾಕೊಂಡ ಅಂಚದಡಿ ಒಂದಿಲ್ಲ ಎಂಕುಲಿನಿ ಬಸ್ಸಿಟ್ಟು ಹೋದ್ರಲ್ಲ ದೇ ಪಂಡ ಬೈಕ್ ರಿಸ್ಕ್ ಬರ್ಚಿ ಮುಜ್ಜಿ ಜನ ಬಂದ ಸೊ ವೆಯ್ಟ್ ಬಂತು ತೊಂದಿಲ್ಲ ಆಲ್ರೆಡಿ 3 ಗಂಟೆ ಆಯ್ತು ಮಾರೆ ಮೇರೆ ಬರ್ನಗನೇ ಲೇಟ್ ತಾವು ಚೆಕ್ಕಿಂಗ್ ಪುರ ಅದು ಲೇಟ್ ಆಪ್ ತುಕೆ ಏನಂತ ತೋಚ್ಪಲ್ಲೆ ಬನ್ನ ಯಾನ್ ಈ ಕಡೆ ಖಾಲಿ ಒಂದು ಮಾತ್ರ ನಾರ್ಮಲ್ ಫಿಕ್ಸ್ ಅವು ಫುಲ್ ಟೈಟ್ ಅಂಡ ಫುಲ್ ಐಡ್ ಒಂದು ಬ್ಲ್ಯಾಕ್ ಇನ್ನರ್ ಪಾರ್ದು ಜಾಕೆಟ್ ಲೆಕ್ಕ ಬಡ ಹೋಲ್ತಿತ್ತು ಇಂಚೊಂದು ನೆಕ್ಸ್ಟ್ ಇಂಟರ್ವೆಲ್ಗೆ ಬಂದು ಬುಡಿಯರು ನೆಟ್ಟದ ದಂಡ ದೆತ್ತೊನ್ಗಂದು ಪಂಡ ಪಾಪ್ಕಾರ್ನ್ಗು 260 ಅಂಚನೆ ಒಂಜಿ ಐಸ್ ಕ್ರೀಮ್ಗೂ ಅಂಚನೆ ಒಂಜಿ ಕೋಕೋಕೋಲಾ ಜ್ಯೂಸಿಗೆ 130 ಮಾತ ಉಂಡು ಸೊ ಅಂಚೆ ಅದು ಮಂಡ ಬೆಚ್ಚಾಂಡ ಆಂಡಲ ಮೇರಿಗೆ ಬಾಡ ಒಂದು ಪುಂಡು ಪನ್ಪನ ಕಾರಣಗೋಸ್ಕರ ಮಾತ್ರ ಗೆತ್ತೊನ್ನಿ ಸೊ ಇಜಿನಾಂಡ ಕಾಸ್ಟ್ಲಿ ಆ್ಯಂಡ್ ಮಸ್ತ್ ಫೈನಲಿ ಕಾಂತಾರ ಮೂವಿ ಎಂಡ್ ಆಂಡ್ ಸೊ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಮಸ್ತ್ ಎಮೋಷ್ನಲ್ ಅಂಚನೆ ಗೂಸ್ ಬಂಪ್ಸ್ ಮರ್ಪುನ ಅಂಚನೆ ಸೀನ್ಸ್ ಮಾತ ಇತ್ತಂಡ ನಲ್ಲ ಪೋತು ಜರ ಪಂದೆಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಖಂಡಿತ ತೂಪುನಂಚಿನನೇ ಮೂವಿ ದಾಲ ಬೋರಿಂಗ್ ಪಂದ್ ಅನ್ಸುಜಿ ಪ್ರತಿ ಒಂಜಿ ಸೀನ್ಲ ಎಕ್ಸಲೆಂಟ್ ಮಂದೆ ರಿಷಬ್ ಶೆಟ್ಟಿ ಅಂಚದು ಪೂರ ಎಂಡಾಯಿ ಬೊಕ್ಕ ಇಂಕುಲು ಎನ್ನದಿತ್ತೆ ಚಂಡೆ ಈತ ಜನ ಬರ್ಪೇರು ಪಂದ ದಾಯಪಂಡ ಇಂಕುಲು ಪೋನಂಗ ಫ್ರಂಟ್ ಸೀಟ್ ಪೂರ ಖಾಲಿ ಇತ್ತಂಡು ಕೆಲವು ನಲ್ಲ ಖಾಲಿ ಇತ್ತಂಡು ಬಟ್ ದುಮ್ ಪೂರ ತೂದು ಪೋತೆರತ ಅಂಚದು ನನ್ನ ಬೊಕ್ಕ ಟಿಕೆಟ್ ಮಾತ ಖಾಲಿ ಇಪ್ಪು 5 ದಿನ ಒಂದು ಫುಲ್ ಏಪತ್ತುಂಡಲ ನಮ್ಮ ಟಿಕೆಟ್ ಬುಕ್ ಆತಂಡು ಇಂಚನೆ ಬರೋಂದಿತ್ತಂಡು ಸೊ ನನ್ನ ಬೊಕ್ಕ ಫೇ ಉಂಡು ಎಂಕುಲು ಪೋನಂಗನೆ ಫ್ರಂಟ್ ಸೀಟ್ ಮಾತ ಕೆಲವು ಖಾಲಿ ಇತ್ತಂಡು ಅಂಚಾದ ಎಂಕುಲು ಫ್ರಂಟ್ ಸೀಟ್ ಬೊಚ್ಚಿಂದ ಪಂದು ಏನೊಂದಿತ್ತ ಪಿಕ್ಚರ್ ಮುಗಿ ನೆಂಚೈತೆ ಪಿಕ್ಚರ್ ನಿಕ್ ಸೂಪರ್ ಅಂತ ಸೂಪರ್ ಇತ್ತು ಮೂವಿ ಸೂಪರ್ ನೋಡಿ ರೇಟ್ ಆಗಿತ್ತು ರೈಟ್ ನಡೆದಿತ್ತು ಬರ ಡೌನ್ ಬರ ಕ್ವಾಲಿಟಿ ಐಡ್ ಬೊಕ್ಕ ನಮ್ಮ ಬಡ ಒಂದಿತ್ತಂಡು ಪಂದು ಪಾನಿಪುರಿ ಅಂಗಡಿ ತುಯ್ಯ ಪಾನಿಪುರಿ ಲವರ್ಸ್ ಏರ್ ಮತ್ತು ಉಳ್ಳಾರ ನಿಕ್ಲೆಗ್ಲ ಆಸೆ ಅವತ್ತು ನಾಗ ಸೊ ಅಂಚದು ನಮ್ಮ ಕ್ಲಾಸ್ ಆ್ಯಂಡ್ ಪೋದು ತಿಂಡ ಸೊ ಉಡುಪಿಡ್ ಮತ್ತು ಕಾಸ್ಟ್ಲಿ ಕಾರ್ಲಾಂಡ್ ಮತ್ತು 20 ರೂಪಾಯಿಗೆ ಒಂಜಿ ಪ್ಲೇಟ್ ಕೊರ್ಪೇರು ನೆಟ್ 25 ಅಂಡಲ ಖಾಲಿ 4 ಪೀಸ್ ಕೊಡ್ತೇರು ಸೊ ಬೇಜಾರು ಅಂಡ ಒಂಜಿ ಸೊ ಈ ವ್ಲಾಗ್ ಏನು ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ವ್ಲಾಗರ್ ಸಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಸಬ್ಸ್ಕ್ರೈಬ್ ಆತ ಜರ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಪನ್ನೊಂದು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಥ್ಯಾಂಕ್ ಯು.